ಯಾನ್ ನಿಖಲ್ನ ಅಶ್ವಿನ್ ಕಯ್ಯಾರ್ ಯಾನ್ ಈತ ಕ್ಲಾಸ್ ತೊಂಜಿ ಬ್ಲಾಗ್ ಮಲ್ತೊಂದುಲ್ಲೆ ದೇ ಪಂಡ ನಿಖಲ್ನ ಚೊರೆ ಬಟ್ಟು ಮಾತ ತೂಡತ ನಮ್ಮ ಕ್ಲಾಸ್ ಪಂಡ ಇಂಚಿನ ಚೊರೆ ಬಟ್ಟು ಗ್ಯಾಂಗ್ ಮಸ್ತ್ ಉಂಟು ಇತ್ತೆ ಫ್ರೀ ಕ್ಲಾಸ್ ಅಂಚಾದ ಏರ್ಲ ಇಜ್ಜರು ಕ್ಲಾಸ್ ಇಟ್ಟು ಕೆರ್ಬೇಕಿಲ್ಲ ದಾದಲ ಅವಾರ್ಡ್ ಇತ್ತ ಮ್ಯಾಮ್ ಇಜ್ಜರು ಏರ್ಲ ಇಜ್ಜರು ಅಂಚದು ಬ್ಲಾಗ್ ಮಲ್ತದೊಳ್ಳೆ ದಾದಲ ಅವಾರ್ಡ್ ಎಣ್ಣ ತರೆ ಒಂಜಿ ಪೋಂಡು ಏರಿತ ಕಣ್ಣಾಡು ಮಣ್ಣು ಅವ ಕಣ್ಣಾಡು ಬಂಡ್ರೆ ಅಲ್ಲಿಗೆ ತುರುಟು ನೋಡಿಗೆ ಐಕಾದೆ ಹಣ್ಣು ತುಳ್ಟೆ ಬ್ಲಾಗ್ ಮಾಡ್ತೀನಿ ಆ ಮೇಕಲ್ನ ದಾಲಕ್ಕೆ ನೋಡ್ಸಿ ಅವೆ ಮೇಕಲ್ ಒಂದು ಪಂಡ್ಪೇರು ಎಂಕಲ್ ಅರ್ಥ ಆಗ್ಬಿಟ್ಟು ರಾಧ ಪಂಡ್ಪೇರು ಎನ್ನ ವಾಯ್ಸ್ಗೆ ಏನು ಒಂದು ಗೊತ್ತಿಜ್ಜಿ ಪಂಡ ಅದೆಲ್ಲ ಪಂಡ್ತೇವೆ ನಮ್ಮ ದೊಂಬದ ಕ್ಲಾಸ್ ರೆಪ್ ದಾದನ ಅಕ್ಕಲು ದಾದನ ಮಣ್ಣವೇರು ಅಣ್ಣ ಮಲ್ಲಿಜ್ಜಿ ನಮ್ಮ ಕ್ಲಾಸ್ ಏರ್ಲೈಜರ್ ಅಂಚ ಬೋರಿಂಗ್ ಆವಂದಿತ್ತೇನೆ ಬೋರಿಂಗ್ ಮಂಡ ಅಂಚದಾಲ ಇಜ್ಜಿ ಅಂಚದಾಲ ಬೋರಿಂಗ್ ಇಜ್ಜಿ ನಮ್ಮ ಲಾಸ್ಟ್ ವೆಂಚರ್ ಕೊಳ್ಳೋದು ವೆಂಚರ್ ಬ್ಲಾಗ್ ಮಲ್ಪೊಂದಿಲ್ಲ ಬೇಕು ನಮ್ಮ ಆನಿವರ ಇಂಟ್ರೊಡ್ಯೂಸ್ ಮಲ್ಪಂದಿನ ಜನ ಉಂಡೇನೆ ಪಿರೌಡು ಪವನ್ ಬಾಯಿ ವೀಡಿಯೋ ಕಾಲ್ ಮಾಡ್ತಾನಲ್ಲ ಏರೋ ಒಂಜಿ ಪೊಣ್ಣಾಗ ಆ ಒಂಜಿ ಪೊಣ್ಣಾಗ ವೀಡಿಯೋ ಕಾಲ್ ಮಾಡ್ತೀನಿ ನಮ್ಮ ಅರಿಯಪ್ಪ ಡಾನ್ ಆನೆ ಬಣ್ಣಾತ ಅರಿಯಪ್ಪ ಡಾನ್ ಬಂದು ಅಮ್ಮೇನೆ ಕವಿನ್ ಅರಿಯಪ್ಪಾಡಿ ಮಾತಾಡಲ್ಲ ಆರಿಕಾಡಿದ ಅವು ಮಾತ್ರ ಬಂಡ್ರೆ ಹಬ್ಬಚ್ಚಿ ಆಕಲು ಬೋಡಿ ಬೇರು ಕ್ಯಾಮ್ರಾ ತೊಗೊಂಡಾಗ ಐಕಾದ ಕ್ಯಾಮ್ರಾ ತೋಚಾಬುತ್ತ ಮಸ್ತ್ ಜನ ಉಳ್ಳ ಮುಲ್ಪನೆ ನಮ್ಮ ಕ್ಲಾಸ್ ಇಡು ರೇಪಂಡ ನಮ್ಮ ಕ್ಲಾಸ್ ಇಡು ಪೊಣ್ಣುಲ ಹೈಯೆಸ್ಟ್ ಕಮೆಂಟ್ ವಾಲ್ ಪುಡ್ಚಾವ ದಾಯ ಹೈಯೆಸ್ಟ್ ಬಂದು ಮಲ್ಲೆಚ್ಚಿ ಆಂಡ್ಲ ಐತೆ ಹೈಯೆಸ್ಟ್ ಪೊಣ್ಣುಳ್ಳ ಐತೆ ಪೊಣ್ಣು ನಮ್ಮ ಬಾಯ್ಸ್ ಮಾತ್ರ ಪಾಪದಕ್ಕಲು ಮಾತ್ರ ಐತೆ ಈ ಸೈಡ್ ಮಾತ್ರ ಅಕಲ್ನ ಎರಡು ಸೈಡ್ ಪೊಣ್ಣುಳ್ಳಗೆ ಬಂಡ ಮ್ಯಾಮ್ ನಕಲ್ ಇಜ್ಜರು ದಾಯ ಬಂಡ ಮ್ಯಾಮ್ ನಕಲ್ನ ಸ್ಟ್ರೈಕ್ ದಾದಕ್ಕೆ ಬಂಡ ಅಕಲಿಗೆ ಸಂಬಳ ದಿಕ್ಕೋಜಿಗೆ ಮ್ಯಾಟರ್ ಮಾತ್ರ ಆಂಡ್ಲ ಮಸ್ತ್ ದಿನ ಆಂಡಿತ್ತು ಸ್ಟ್ರೈಕ್ ಮಲ್ಪನೆ ಹಾಕಲು ಮಸ್ತ್ ಬಂಡ ಒಂಜಿ 1 ಮಂತ್ ಆಂಡ್ ಡಿಸೆಂಬರ್ ರಜೆ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ ಈತನೇಟ ರಜೆ ಮಲ್ಪೊಂದುಲ್ಲೇರು ಐಕ್ ಒಂಜಿ ಕಾರಣ ಏರ್ಲ ಬಂಡ್ಪುಜೇರು ಒಂಜಿ ಬದ ಬರೋಣ ಸಂಜೆಕ್ಲು ಮ್ಯಾಮ್ ನಕ್ಲು ಬರ್ಪುಜೇರು ಅದೆಲ್ಲ ಎಂದುಂಟ ಎಲ್ಲ ಮೆಸ್ ಲಾಗಿನ್ ಅವಾರ್ಡಿಗೆ ಆಂಡ್ಲ ಏತ್ತಲ್ಲ ಲಾಗಿನ್ ಅವಾರ್ಡ್ ನಿಕ್ಲೆ ಮಾಡ್ಲೆ ಡೈಲಿ ಲಾಗಿನ್ ಅವಾರ್ಡ್ ಈ ಸ್ಟೂಡೆಂಟ್ಸ್ನ ಒಂದು ಮಂಡೆ ಬೆಚ್ಚ ಉಂಟಂತ ಏಡ ಮಾಡ್ತೀನಿ ಏಡ ಆಂಡ್ಲ ಇತ್ತಿನ ಬಂಡಳಿತೀನಿ ಆಂಡ ಮಾತೆಲ್ಲ ಬಂತಾರೆ ಎಲ್ಲ ಮೆಸ್ ಜಾಯಿನ್ ಅವಾರ್ಡು ಲಾಗಿನ್ ಅವಾರ್ಡು ಮತ್ತು ಬೇತೆ ಲಿಂಕ್ ಬಂದು ಐದು ಮಾದ ಲಾಗಿನ್ ಅವಾರ್ಡು ಆಂಡ ನಮಕ್ಕೆ ಗೂಗಲ್ ಮೀಟ್ ಕ್ಲಾಸ್ ಜಾಯಿನ್ ಆಡಾಗೆ ಒಂದು ಮಂಡೆ ಬೆಚ್ಚ ಆಗ್ಬಿಟ್ಟು ರೇಪಂಡ ಎಂಕಂದತ್ತು ಏರೇಗಿಲ್ಲ ನಮ್ಮ ಲಾಸ್ಟ್ ಮಿನಿಟ್ ಸ್ಟೂಡೆಂಟ್ಸ್ಗೆ ಇಂದು ಗೂಗಲ್ ಮೀಟ್ ಜಾಯಿನ್ ಆಯ್ರೆ ಇಂಟ್ರೆಸ್ಟ್ ಇಚ್ಚಿ ರೇಪಂಡ ಬೋರಿಂಗ್ ಎಂಕಂದತ್ತು ಮಾತೆ ಎಲ್ಲ ಹಂಚಿ ಅಂದು ಕೆಲವರು ಒಳ್ಳೆಯರು ಅವ್ರಿಗೆ ಅದು ಏರು ಜನ ತೋಜ ಹಚ್ಚಿ ಈಗ ಗೊತ್ತಾವು ಸಂಕಪ್ಪ ಮನೆದೋಜಲ್ಲ ಹಾಂ ಏನಾಯ್ತು ವಾಯ್ತು ಬಾಡ್ನಿ ಬೇರೆ ಇರ್ಬೇಕು ಮತ್ತೆ ಬಾಡ ಅಂತ ಯಾನು ದಲ್ಲ ಇಂದ ಎಡಿಟಿಂಗ್ ಮಾಡ್ಬೋದಿಲ್ಲ ರ್ಯಾಮ್ ಮಾಡ್ಬೋದು ಎಂತ ವೀಡಿಯೋ ಅಂಚನೆ ಬಾಡ್ಬೇಕು ದಯ ಬಂಡ ಆಕಲ್ ದಾದ ಮಾತ್ರ ಬಂತೀರ ಗೊತ್ತಾವಣ ಅಂತ ಆನ್ಲೈತೆ ಮ್ಯಾಮ್ ನಾಕ್ಲಿದ್ದ ಬೋರಿಂಗ್ ಆಗ್ತದೆ ಆ ಮ್ಯಾಮ್ ನಾಕ್ಲತ್ತು ಬಾರಿ ಪಾರ್ಟ್ ಟೈಜ್ ಅಂದ ಬೋರಿಂಗ್ ಬೋರಿಂಗ್ ಆಗ್ಬೋದು ಆಡ್ಲೆ ಯಾರು ಬನ್ನಿ ಮತ್ತೆ ಮ್ಯಾಮ್ ನಾಕ್ಲಿ ಯಾಪ ಬರ್ತೀರು ನಮ್ಮ ಅಂಚತ್ತು ನಮ್ಮ ತಿಲಕ ಗಾತಂದಿಲ್ಲ ಯಾಪ ಬರ್ತೀನಿ ಬಂದು ನಮ್ಮ ವಿಜಿತ್ ಅಂಗಡಿ ಮುಗಿಯರು ಎಮ್ಮೆನೆ ಪ್ಲೇಯರು ಆಟಿಗೊರ ಪುಣ್ಣಾಮೆಗೆ ಅವರ ಕ್ಲಾಸಿಗೆ ಬರ್ತೀನಿ ಆ ಒಂದು ಬೋರ್ಡ್ ಪಂಡ ಡೈಲಿ ಕಾಲೇಜಿಗೆ ಬರ್ಪುಜೆ ಇತ್ತೆ ಸಾಧಾರಣ ಸರಿ ಬರೋದು ಅಂಡ ತುಂಬ ಆಟಿಗೊರ ಪುಣ್ಣಾಮೆಗರ ಬರೋದಿತ್ತೆ ಅವಳ ಪವನ್ ಬಂಡ ಒಮ್ಮೆನೆ ಸಾಧಾರಣ ಒಂಜಿ ಇಂಚನೆ ಇಪ್ಪೆ ದಾತ ಕಾಮೆಂಟ್ ಮಲ್ಪುಜಿ ಅಣ್ಣ ಇಂದು ನಮ್ಮ ಪವನ್ ಬಾಯ್ ಪವನ್ ನಿನ್ನ ಬಗ್ಗೆ ಒಂದು ಇಂಟ್ರೊಡ್ಯೂಸ್ ಇಂದು ಸನ್ಸೆಟ್ ಕ್ಲೈಮ್ ಇಂದು ಅನ್ಬೋದು ಎನ್ನದಾಲ ಪ್ರಾಬ್ಲಮ್ ಇಚ್ಚಿ ಈ ಬಣ್ಣ ವಿಷಯ ನಿನ್ನನೆ ಬೇತದಾಲ ಇಚ್ಚಿ ನಮ್ಮ ಕ್ಲಾಸ್ ಮಸ್ತ್ ಜನ ಉಲ್ಲ 5 ಜನ ಗರ್ಲ್ಸ್ 8 ಜನ ಉಲ್ಲ ನಮ್ಮ ಕ್ಲಾಸ್ ಎಂಚುಂಡ ಆನ್ಲ ಏರ್ಲ ಇಜ್ಜರ್ ಅತ್ತ ಮಾತೆಲ್ಲ ಬೈತಾರೆ ಮ್ಯಾಮ್ ನಕ್ಲಿ ಇಜ್ಜರ್ ಅತ್ತೆ ಎಂತ ಉಂಟು ನಮ್ಮ ಗ್ಯಾಂಗ್ ನಮ್ಮ
ಕ್ಲಾಸ್ ರ್ಯಾಪ್ ತೋಜ ಮಾರೆ ಸೆಕೆಂಡ್ ಮಂಚಿದ ಈ ಥರ ತೋಜ ಅವು ಕ್ಲಾಸ್ ರ್ಯಾಪ್ ಬೇತೆ ಇರ್ಲತ್ತು ಅಂಚನೆ ಸಾನಿನ ಅಯ್ಯ ಒಂದೊಂದು ಪಂಪೆ ಮತ್ತೆ ಕೇಂದ್ರವಲ್ಲಿ ನಿನ್ನ ಲವರ್ ಯಾರು ಇಲ್ಲ ಇಲ್ಲ ನಂಗೆ ಯಾರು ಇಲ್ಲ ಈಗ ಬಾರ್ಬರ್ ಶಾಪ್ ಇಟ್ಟಿದ್ದಾನೆ ಯಾಕಂದ್ರೆ ಇಲ್ಲಿ ಬ್ಯೂಟಿ ಪಾರ್ಲರ್ ಅಲ್ಲ ಹ್ಯಾಂಡ್ಸಮ್ ಪಾರ್ಲರ್ ಮಾಡ್ತಾ ಇದ್ದಾರೆ ಯಾಕಂದ್ರೆ ನಮ್ಮ ಕ್ಲಾಸಿನ ಹುಡುಗಿಯರೆಲ್ಲ ಸ್ವಲ್ಪ ಹೋಮ್ಲಿ ಅಂತ ಇವನನ್ನು ಅದಕ್ಕಾಗಿ ಇವನನ್ನು ಸ್ವಲ್ಪ ಸ್ಟೈಲ್ ಮಾಡೋದು ನಮ್ಮ ಹುಡುಗ ಹೇಗಿದ್ದಾನೆ ಒಂದು ಯಾರಾದ್ರೂ ಇದ್ರೆ ಸೆಟ್ ಮಾಡಿ ಆ ಬೋಡಿಯ ಎತ್ತಿನ ಯಾರಲ್ಲ ಸೆಟ್ ಮಾಡ್ತೇಕೋರ್ಲೆ ಅವು ಬೀಟ ಪಾಡುಚ್ಚಿ ಆಂಡ್ಲ ನಿಕ್ಲೆ ಗೊತ್ತಾಂಡತ ಆಂಡ್ ಎತ್ತಿನ ಯಾರ ಆಂಡ್ಲ ಬಂದ್ಲವ ಒಂಜಿ ಸೆಟ್ ಮಲ್ತುಕೋರ್ಲೆ ಪಾಪ ಜನ ನಮ್ಮನೆ ಜನ ಪೌಂಡ್ ಬಾಯ್ ಎತ್ತಿನ ಒಂಜಿ ಸೆಟ್ ಮಲ್ತುಕೋರ್ಲೆ ಎಂಟ ಜನ ಇಂದ ಬಾರ್ಬರ್ ಶಾಪ್ ಅವೊಂದುಂಡು ಬ್ಯೂಟಿ ಪಾರ್ಲರ್ ಮೊನ್ನೆ ತೋಜ ಮಾರ ಮಾನ್ಯವಣ್ಣ ಪಣ್ಣಂದಿತ್ತ ನಮ್ಮ ಕ್ಲಾಸ್ದವ್ರಿಗೆ ಪಡಪಿ ಉಳ್ಳೆ ಅಂದು ಅಯ್ಯೊಂಬೇನೆ ಕೈಯಾರ್ದ ಡಾನ್ ಅಂಚನೆ ನಮ್ಮ ವಿವಿಯನ್ ಆಯನ ಎದುರುಡೆ ಆಪಳ ಒಂದು ಬುಕ್ ಇಪ್ಪುಂಡೆ ಎಂದು ಅಕೌಂಟ್ಸ್ ಅಸೈನ್ಮೆಂಟ್ ಯಾಪದುಂಡ ಬರೇ ಒಂದು ಇತ್ತೆ ಯಾನು ವೀಡಿಯೋ ತೆಪ್ಪುಂಡು ಬಂದ ಬರ ಪೂಜೆ ಆಂಡ್ಲ ಪಾಪ ಜನ ಪಾಪ ಇನ್ನೊಂದು ಇಂಟ್ರೊಡಕ್ಷನ್ ಮಾಡಿದೆ ಹಾಂ ಅಂದು ಆಂಡ್ಲ ಇತ್ತಿನ ಒಂದು ನಾಲ್ಕು ಡೈಲಾಗ್ ಮಾಡೋದು ಇದನ್ನು ಮಸ್ತ್ ಬಾತಿರುದೆ ನಮ್ಮ ಇಂದ ಆಯ್ತ ಬಣ್ಣೆ ಅಂಡ ಇತ್ತೆ ಕಲ್ಪರೆ ಬಿಡೋಡಿಗೆ ಡಿಸ್ಟರ್ಬ್ ಆಪನಿಗೆ ಅವನು ವೀಡಿಯೋ ಮಲ್ಪುಣ ಅದಕ್ಕೋಸ್ಕರ ಕಲ್ಪಡು ಪಾಪದ ನಮ್ಮ ಜವನೆ ಕಲ್ಪನೆ ಇಟ್ಟು ಹುಷಾರುಳ್ಳ ಒಂಚೂರು ಎಂತ ಬರೀ ಒಂದಿಲ್ಲ ಹ್ಯಾಂಡ್ ರೈಟಿಂಗ್ ಮತ್ತೆ ಉಂಟು ಅದನ್ನೆಲ್ಲ ತೋಚಿಂಡೆ ಹೆಜ್ಜಿ ತೋಚಿಂಡ ಮಲ್ಲ ಹೆಜ್ಜಿ ಆಂಡ ಮಸ್ತ್ ಕಲ್ಪನೆ ಎಂದ ಆಂಡತ್ತ ಆಂಡ್ಲ ಖುಷಿ ಆಂಡ್ ನಮ್ಮ ಕ್ಲಾಸ್ದ ಕೆಲವೊಂದು ಪ್ರತಿಭೆ ಉಂಟು ನಾನು ತೋಜಾವೆ ಆ ಪ್ರತಿಭೆ ಕೆಲವು ಉಳ್ಳ ಅವು ತೋಜಾವಡೆ ಇಂದು ಈ ಬೆಂಚುಡಿಗೆಲ್ಲ ಉಳ್ಳ ಬಕ್ಕ ಇಂದು ನಮ್ಮ ನಿಮ್ಮೆಲ್ಲ ಬಡ್ಪಿಯೇ ನಮ್ಮ ಯಾಪದು ಉಂಟಲ್ಲ ಮೊಬೈಲ್ ಡತ್ತು ಆ ಯಾಪಲ್ಲ ಬರೀ ಒಂದು ಇತ್ತೆ ಜಸ್ಟ್ ವರ ಟ್ಯಾಬ್ ಓಪನ್ ಮಾಡ್ತೀನಿ ಪ್ರವೀಣ್ ಆರ್ಯ ಮಾಡಿ ಅವು ಗೊತ್ತುಂಡದು ಯಾಕಂದ್ರೆ ಮಸ್ತ್ ಅಂಡ ಆಯನ ಬೋಡಿ ಆಯನ ಪಾಂಡ ವೀಡಿಯೋ ಕೆಟ್ಟು ಬೊಕ್ಕ ವೀಡಿಯೋಡ 100 ರೀತಿಲ ಬರಂದ ಆಯನ ವೀಡಿಯೋ ಪಾಂಡ ಅದಕ್ಕೋಸ್ಕರ ನಮ್ಮ ಬೇತಾಕಲ್ನ ವೀಡಿಯೋ ಪಾಡ್ಗ ನಮ್ಮ ಪ್ಯಾಟರ್ನ್ ಪ್ಯಾಟರ್ನ್ ಬಂಡ ಏನು ಹಾಂ KFC ಓನರ್ಗೆ ವರುಣ್ ಇಂದ KFC ಓನರ್ ಇತ್ತೆ ಈಯತ ಬಣ್ಣಿ ಅಕಲು ಬಣ್ಣೊಂದಿಲ್ಲೇರು ನೀನು KFC ಅಕಲು ಬಣ್ಣೊಂದುಳ್ಳೇರು KFC ಓನರ್ಗೆ ಆಯೆ ವರ್ಕರ್ ಸಾರಿ ತದಲ ವಾಡು KFC ವರ್ಕರ್ ವಾಮನ್ ಜೋದ ಫಾಸ್ಟೆಸ್ಟ್ ಪ್ಲೇಯರ್ ಬಂಡ ಏರು ಬಂಡ ಅದು ಉಂಬೇನೆ ಇಂದ ಉಲ್ಲ ನಮ್ಮ ವಿನ್ಯಾಸ ಬಾಯಿ ಯಾರು ಹೇಳ್ತೀನಿ ಮಲ್ಪ ಜಂಚನೆ ಬಾಡ್ಬೆ ಯಾ ಬಂಡ ಅದು ದಾದ ಮಾತ ಬಂಡ್ಪೇರು ಅವಕ್ಕೆ ಎಂದು ಬಂದದು ಹೌದಾದ ಬಣ್ಣ ಹೆಂಗೆ ಅರ್ಥ ಕೆಲವು ಉಳ್ಳ ಭೀಮಣ್ಣ ಹಾಕಲು ಮಾತ ಅವ ಲಾಸ್ಟ್ ಒಮ್ಮೆ ಹಂಚಿರು 18+ ಕಂಟೆಂಟ್ ಅದ ಆಗ ಅಂಚನೆ ಓದಾಡ್ತೀವಿ ಹೊಡಿ ಪಂಡ ಬಪ್ಪರೇ ಇಪ್ಪುಂಡು ಯಾಪ ತಗೊಂಡಲ್ಲ ಐಕೆ ಕಟ್ಟು ಅಲ್ಪ ಆಡ್ಲ ಬುಕ್ ಅಂಚ ಮಣ್ಣೊಳಿಯಾ ಈ ಬಣ್ಣಗೆ ಅವರ ಅಂಚ ಮಾತಾಡೊಳಿಯಾ ರಾಧ ಬಾಟೆಲ್ಲ ಎಂಕೆಲ್ಲ ಗೊತ್ತಿಚ್ಚಿ ರಾಧ ಬಾಟೆ ಎಂದು ವೀಕ್ಷಿತ ಬಾಯಿ ನೆಕ್ಸ್ಟ್ ಯೂಟ್ಯೂಬರ್ ಅವ್ರು ಒಳ್ಳೆ ಸದ್ಯ ಯೂಟ್ಯೂಬ್ ಚಾನಲ್ ಮಾಡ್ತಂದಿಲ್ಲ ಆಯಣ ನಮಗೆ ಇಂಟ್ರೊಡ್ಯೂಸ್ ಮಾಡ್ತೀವಿ ಆಯಣ ನಮ್ಮ ವೀಕ್ಷಿತ ಒಂದು ಮಾತೇರು ಯೂಟ್ಯೂಬ್ ಸದ್ಯಡೆ ಬರ್ಪುಂಡಿತ್ತೆ ಆಯಣ ಯೂಟ್ಯೂಬ್ ಚಾನಲ್ ಸದ್ಯಡೆ ಬರ್ಪುಂಡು